ತಂಗಡಿ ಕಮ್ಮ ಅವಳ ದಕ್ಷಿಣ ಕನ್ನಡ ಬಾರಿ ಮಲ್ಲ ಒಂಜಿ ಮಲ್ಲ ತಾಲೂಕು ಅಂದ ಆ ಊರುಡೆ ಶೂಟ್ ಮಲ್ಪೋಡು ಬಂದ ಬ್ಯಾಗ್ ಬಟ್ ಎಂಕದ ದಾದ ಮಂಡ ಎಂಕ್ ಬಾಲ್ಯರ್ದ್ಲ ತೂತಿನ ನೇಚರ್ ಉಂಟು ಅವು ವಂಡರ್ಫುಲ್ ಉಂಟು. ಈರ್ನ ತೊಪ್ಪನೆ ಕೊನತ್ತು ಫಿಲ್ಮ್ಗೆ ಪಾಡ್ದಾರಂದು ಕಡೀರ್ನ ಪಿಕ್ಚರ್ ಹೀರೋ ಬಟ್ ನಮ್ಮ ಏನೇನು ಯೋಚನೆ ಅಲ್ತಂಡ ನಮ್ಮನ್ನ ಸಿನಿಮಾ ಪ್ರಕೃತಿ ಬೊಕ್ಕ ಜನಕಲ್ನ ನಡುಟು ಇತ್ತು ನಂಗೆ ಸಂಬಂಧ ನಮ್ಮ ಸಿನಿಮಾ ಪೋಸ್ಟರ್ದ ಒಂದು ಕ್ವಾಲಿಟಿ ತುನಗ ಒಂದು ಎಡ್ಡೆ ರಿಚ್ ಕ್ವಾಲಿಟಿ ತೋಜು ಓಕೆ ಇಂಕ ಫಸ್ಟ್ ತುನಗ ಒಂದು ಮಲಯಾಳಿ ಫಿಲ್ಮ್ ದನ ತೆಲುಗು ಫಿಲ್ಮ್ ದನ ಕನ್ನಡ ಫಿಲ್ಮ್ ದ ಒಂಜಿ ಮನ್ಪೊಲಿ ಸೊ ಪೋಸ್ಟರ್ ಡಿಸೈನ್ ದ ಬಗ್ಗೆ ಪೋಸ್ಟರ್ ಡಿಸೈನರ್ ನಮ್ಮನ ಸಿನಿಮಾಗೆ ಒಂದು 3 ಜನ ಉಳ್ಳೆ ಟೋಟಲ್ ಒಂಜಿ ಥೀಮ್ ಪೋಸ್ಟರ್ ಒಂಜಿ ಮಲ್ತ ಅವ ನಮ್ಮ ಅರ್ಜುನ್ ಅಂದೋರಿ ಒಂಜಿ ಎಡ್ಡೆ ಪೋಸ್ಟರ್ ಡಿಸೈನರ್ ಆರು ಅವೊಂಜಿ ಥೀಮ್ ದಾರೆ ಕಂಪ್ಲೀಟ್ ಕುಲ್ಲದು ಸುಮಾರು ದಿನ ವರ್ಕ್ ಮಲ್ತದ್ದು ಇತ್ತ ಓಲ್ ಪೂರ ಬ್ಯಾನರ್ ಪೂರ 3 ದಿನ ತೂದಿಪ್ಪರೆ ಸೊ ಮಾತ ಆರ್ಟಿಸ್ಟ್ನ ಕ್ಲೀತದ್ದು ಅವೇನು ಆರು ಮಲ್ತು ಕೊರಿಯರ್ ನಮಕ್ ಬೊಕ್ಕೊಂಜಿ ಸ್ಟಾರ್ಟ್ ಒಂಜಿ ಫಸ್ಟ್ ಪೋಸ್ಟರ್ ನಮ್ಮ ಆಕಾರ ಮಾರ್ಸ್ ರಂಜುರೈಂದ 6 ಮಲ್ತು ಕೊರಿಯರ್ 4 ಜನದ ಪೋಸ್ಟರ್ ಇರ್ತದೆ ಬ್ಯಾಕ್ ಗ್ರೌಂಡ್ ಇತ್ತು ಟೈಟಲ್ ಪೂರ 6 ಸೆಟ್ ಮಲ್ತು ಕೊರಿಯರ್ ನಮಕ್ ಐದು ಬೊಕ್ಕ ನಮ್ಮ ಕ್ಯಾರೆಕ್ಟರ್ದ ಪೋಸ್ಟರ್ ಎರಡು ಮಲ್ಕೊಂಡು ಬಿಕಾಸ್ ಅಕ್ಲ ಅರ್ಜಲ್ಲ ಬಿಸಿ ಇತ್ತೆ ನಮಕ್ ಮಲ್ತು ಕೊದಿತ್ತೇರ ಸೊ ಟ್ರೈ ಮಲ್ತಂತ ಬಟ್ ನಮ್ಮನೆ ಟೀಮ್ದ ಇವರು ಎಡ್ಡೆ ಟ್ಯಾಲೆಂಟೆಡ್ ಇತ್ತು ಚೇತನಾಚಾರ್ಯ ಪೆರಿಂಜೆ ಅಂತ ಆ ಎಂಚ ಬಂಡ ಎಂಕ್ಲ ಟೀಮ್ಡ್ ಎತ್ತಿನ ಹುಡುಗಿ ಕಲಾಕಾರನ ಪ್ರಮಲ್ತಂತ ಸೊ ನಮ್ಮನ್ನ ಕನಸು ಮಾರಾಟಕ್ಕೆ ಇದಿರತ್ತಲ್ಲ ಆರ್ಟ್ದ ವರ್ಕ್ ಬರೀ ಇತ್ತಿನ ಇತ್ತ ಎಡ್ಡೆ ಕಲ್ತು ಭಯಂಕರ ಒಂಜಿ ಅಪ್ರೋಚ್ ಆಯನ ಪ್ರತಿ ಕ್ಯಾರೆಕ್ಟರ್ದ ಪೋಸ್ಟರ್ ಮಲ್ಪಾಯ ಯೂಶಲಿ ನಮ್ಮ ಎಂಚ ಮಲ್ಪ ಬಂಡ ಮಸ್ತ್ ರೀಚ್ ಆವಡ್ ಮಾಡೋದು ಒಂಜಿ ಫ್ರೇಮ್ಗು ಮಾತ ಫೋಟೋ ಪಾಡೋದು ಪೋಪ ನಮಗೆ ಕೆಲವೊಂದ್ಸಲ ಬಟ್ ನಮ್ಮ ಒಂಜಿ ಟ್ರೈ ಮಲ್ತ ಎಂಜಿನ ಪ್ರತಿ ಪೋಸ್ಟರ್ ಒಂಜಿ ಕತೆ ಪಾನೋಡು ಲೈಕ್ ಪ್ರತಿ ಪೋಸ್ಟರ್ ಎಲ್ಲ ಸಪ್ರೇಟ್ ಮಲ್ತೀನಿ ಅವು ಚೇತನ್ ಮಲ್ತೀನಿ ಕುಲ್ಲುದೆ ಟೀಮ್ ವರ್ಕ್ ಪಂಡದ ಆರು ಒಂದೊಂಜಿ ಪೋಸ್ಟರ್ ಮಲ್ತು ಕೊರಿಯರ್ ಎಂಗ್ಲಿಗೆ ಒಂಜಿ ಯುವ ಶೆಟ್ಟಿ ನಮ್ಮ ಕಾಮಿಡಿ ಕಿಲರ್ದ ವಿಲನ್ ಶೇಡ್ದ ಆಗೊಂಜಿ ದಾದನ ಒಂಜಿ ಸಬ್ಜೆಕ್ಟ್ ಪೀರ ಅವ್ರದ್ದು ನಮ್ಮನ ದೀಕ್ಷಿತ್ ಅಂಡಿಂಜೆ ಆಗೊಂಜಿ ಸಬ್ಜೆಕ್ಟ್ ಒಂಜೊಂದು ಸಬ್ಜೆಕ್ಟ್ ಮಲ್ತು ಕೊರಿ ಸೊ ಪೋಸ್ಟರ್ ಆ ರೀತಿ ಆಕ್ಚುಲಿ ಶುರುವಾತಿನ ನಮ್ಮನ್ನ ಪ್ರಮೋಷನ್ ಪ್ರಾತರ್ಲ ಒಂದು ದಾದ ಒರಿ ಒಂದೊಂಜಿ ಪೋಸ್ಟರ್ ಮಲ್ತಿದ್ದೇರು ಶೇರ್ ಆವೊಂದು ಮಾತೇನಲ್ಲ ಅಂದ್ಕೊಂಡೊಂಜಿ ಎಡ್ಡ ಕನೆಕ್ಟ್ ತಿಕ್ಕನು ಹೆಚ್ಚಾದ ಸಿನಿಮಾ ಒನ್ನಾಗ ಒಂದು ಪ್ರೀಮಿಯರ್ ಶೋ ಪ್ರದೀಪ್ ನಿಖಲ್ ನೈಟ್ ಪ್ರೀಮಿಯರ್ ಶೋ ಇಜ್ಜಿ ನಿಖಲ್ ನೈಟ್ ಆಡಿಯನ್ಸೇ ಸೆಲೆಬ್ರಿಟಿ ಇತ್ಲೇಕ ಒಂಥರ ರಿವ್ಯೂ ಕೊರ್ಪುನ ಸೊ ಯಾನ್ ಫಸ್ಟ್ ಮುರಾಣಿ ತೂನಾಗ ಯಾನವಲ್ಲ ಫಿಲಮ್ ರಿಲೀಸ್ ಆಂಡ ಬಂದೆನ್ನೆ ಯೂಟ್ಯೂಬ್ ವಿಡಿಯೋ ತೂನಾಗ ಪಂಡ ಸಡನ್ ಒಂಜಿ ಟ್ರೈಲರ್ ಲಾಂಚ್ ದ ಬಗ್ಗೆ ಒಂಜಿ ಡಿಫ್ರೆಂಟ್ ಅದು ಮಲ್ದಾರೆ ಟ್ರೈಲರ್ದೇ ಒಂಜಿ ಕ್ಯೂರಿಯಾಸಿಟಿ ಕೊಡ್ದು ಇತ್ತ ಮುರಾಣಿ ತೂತ್ನಾಗ್ಲ ಗೊರ ಫಿಲ್ಮ್ ದೇಪ ತೂಪ ಅಂದ್ಲ ಅಂದ್ ಮುಲ್ಪದ ನಮ್ಮನ ಕೋಸ್ಟಲ್ ಊಟದ ಕೆಲವು ಸ್ಟಾರ್ಸ್ ನಾಗ್ಲ ಇತ್ತೆಲ್ಲ ವೆಯ್ಟ್ ಮಾಡ್ಕೊಂಡು ಇಪ್ಪೇರು ಅವು ಎಂಚ ಪ್ಲಾನ್ ಅಂತ ನಮ್ಮ ಫಸ್ಟ್ದು ಹೆಂಗೊಂದು ಪ್ಲಾನ್ ಇತ್ತು ದಾದ ಬಂಡ ಯೂಶಲಿ ಮಾತಿರಲ್ಲ ನಮ್ಮ ಖಂಡಿತ ಅಕ್ಲಿ ನಮಗೆ ಭಯಂಕರ ಸಪೋರ್ಟರ್ಸ್ ಇಂಡಸ್ಟ್ರಿದ ಅಕ್ಲಿ ಪಕ್ಕ ನಮ್ಮ ಸಿನಿಮಾ ತೂಪೆಂದು ಭಯಂಕರ ಮಲ್ಲ ಭರವಸೆ ಕೊಡ್ತೇವೆ ಸೊ ಅಪ್ಪಾಗ ನಮ್ಮ ಕಾನ್ಸಂಡ್ ನಮ್ಮ ಪ್ರೀಮಿಯರ್ ಶೋ ಮಲ್ಪನ ಬದಲ್ಗೆ ಡೈರೆಕ್ಟ್ ನಮ್ಮ 13ಗೆ ರಿಲೀಸ್ ಪನ್ನೊಂದಿಲ್ಲ ದುಮ್ನಾನಿರೋದು ಆಯ್ಗ ನಮ್ಮ ಮಾತಾಡಲಿ ತೊಜಪವನ ಅಂತ ಸೊ ಅಕ್ಕಲ್ ಖಂಡಿತ ಪಂತೆ ನಮ್ಮ ಮನದಾನಿ ಟಿಕೆಟ್ ದೊತ್ತೊಂದೇ ತೂಪ ಅಂತ ಸೊ ಹೆಂಗೆ ಅವ್ರು ಅನ್ಸಣ್ಣ ಅಪ್ಪಾಗ ಮಾತಿರಲ್ಲ ನಮ್ಮ ಮಾತಿರಲ್ಲ ಒಂದೇ ಲಕ್ಕ ಟಿಕೆಟ್ ದೊತ್ತೊಂದ್ಲೆ ಪಂಡ ಮಾತಿರಲ್ಲ ಒತ್ತೊಂಡೇರೆ ಆ್ಯಕ್ಚುಲಿ ಅಂದು ನಮ್ಮ ಟಿಕೆಟ್ ದೊತ್ತೊಂದು ತೂಪ ಅಂತ ಸೊ ಫಸ್ಟ್ ಶೋ ನಮ್ಮ ಪ್ಲಾನ್ ಮಲ್ತೀನಿ ಐಕ್ ಪ್ರೀಮಿಯರ್ ಬರ್ಚಿ ಅತ್ತನ ನಮ್ಮನ ಇವನ್ ನಮ್ಮನ ಟೆಕ್ನಿಕಲ್ ಶೋ ಮಲ್ತೊಂದ ನಮ್ಮನೆ ಟೆಕ್ನಿಷಿಯನ್ಸ್ ಮಾತ್ರ ತೂತ ಆರ್ಟಿಸ್ಟ್ನಕ್ಲಿ ನಲ್ಲ ಫಿಲ್ಮ್ ತೋಜಪ್ಪ ಡೈರೆಕ್ಟ್ ನಮ್ಮ 13 ತೋಜಪ್ಪ ಗಾಂಧಿ ಯೋಚನೆ ಬಿಕಾಸ್ ಆಗಲಿ ಡಬ್ಬಿಂಗ್ ಅಕಲ್ನ ಕ್ಯಾರೆಕ್ಟರ್ ಅನ್ಪುರ ಚೂಚೂರು ತೂತೆ ಬಟ್ ಕಂಪ್ಲೀಟ್ ಮೂವಿ ಆರ್ಟಿಸ್ಟ್ನಕ್ಲೆಲ್ಲ ತೂತಿಜೆ ಎಂಕಲ್ ಎಲ್ಲಂಜೆ ತೂಪ ಮಾಡಿದ್ರು ಬಟ್ ನಮಕ್ ಬಗ್ಗೆ ಏನೋ ಬಂಡತ್ತೆ ಸ್ಪೀಡ್ ಪ್ರೋಸೆಸ್ ಏನಿರ್ತದೆ ಹತ್ರ ನಮಗಾಗ್ಲಿ ತೊಜಪ್ಪ ಅವಕಾಶ ತೆಗಿಜ್ ಯೂಶಲಿ ಅಂತ ಮಲ್ಪೇರು ನಾನೊಂದು ಕ್ಯಾರೆಕ್ಟರ್ ಮಲ್ತಿದ್ದೆ ಎಂಕೋರ ತೊಜಪ್ಪಲ್ಲ ಫಸ್ಟ್ ಬಟ್ ಒಂದು ಎಂಜಿನ ಆತನ ಉಂಟು ಆರ್ಟಿಸ್ಟ್ನಕ್ಲೆಲ್ಲ 13 ನಮ್ಮ ಏರ್ ಸ್ಟಾರ್ಸ್ ಉಳ್ಳರು ನಮ್ಮ ಒಟ್ಟಿಗೆ ಸಪೋರ್ಟಿವ್ ಆದಲ್ಲರು ಅಕ್ಲೇಗಿಲ್ಲ ಗೆಸ್ಟ್ನಕ್ಲೆಲ್ಲರು ಅಕ್ಲೇಗಿಲ್ಲ ನಮ್ಮನ್ನ ಆಡಿಯನ್ಸ್ ಆಕ್ಚುಲಿ ಸಿನಿಮಾದ ಲವರ್ಸ್ ಇರಲಿಲ್ಲ ಅಕ್ಕಲ್ಲ ಮಾತ ಒಟ್ಟಿಗೆ ಬತ್ತ ತೂವಾಡ್ ಬಂದ ಆಸೆ ಸೊ ಮಾತಾಡ್ಲ ಪ್ರೀಮಿಯರ್ ಅವೇ 13 ಜೊತೆ ಪ್ರೀಮಿಯರ್ ನಾರ್ಮಲ್ ಆಡಿಯನ್ಸ್ ಒಟ್ಟಿಗೆ ಒಂದು ಸೆಲೆಬ್ರಿಟಿ ಬಿಕಾಸ್ ಆಡಿಯನ್ಸ್ಗೆ ಎಂಚ ಬಂಡೇರೆಗೆ ಆ ರಿವ್ಯೂ ಇಂಪಾರ್ಟೆಂಟ್ ಇಪ್ಪು ಮಾತಾಡಲ್ಲ ಖಂಡಿತವಾದ್ಲ ಅಕ್ಲೆಗೆ ಏನ ಅಭಿಪ್ರಾಯ ಉಂಡ ಜೆನ್ಯೂನ್ ಅಭಿಪ್ರಾಯ ಉಂಡು ಐನು ಪನ್ನಡೊಂದೇನೊಂದು ಆಸೆ ಸೊ ಸಿನಿಮಾ ತೂದು ಅಕ್ಲಿ ಪಿದಾಯ ಬರ್ತದೆ ಹೆಂಗೆ ಎಂಚಾಂಡ್ ಸಿನಿಮಾ ಪಂಡೇರ್ನ ತುಳು ಪಿಕ್ಚರ್ ಬಂದ ಸುಮಾರು ಸಮಯ ಮಸ್ತ್ ಜನ ವೆಯ್ಟ್ ಮಸ್ತ್ ಜನ ಪನೊಂದಿಲ್ಲ ಅವಲ ಅಪ್ಪನ ಮೂಲ ಬಿಕಾಸ್ ನಮ್ಮ ಫುಲ್ ಕಾನ್ಸಂಟ್ರೇಷನ್ ತುಳುನಾಡಿಗೆ ಮಲ್ತದ ಯೂಶಲಿ ಅಂಚಿ ಇಂಚಿ ಪೂರ ಪೋದು ಬರ್ಪ ನಮ್ಮ ಬಟ್ ನಮ್ಮೊಂದು ಯೋಚನೆ ಮಲ್ತ ಏನು ಅಂಡ ಫಸ್ಟ್ ಮಲ್ಪಗ ಮುಲ್ತ ರಿವ್ಯೂ ತೂದು ಜನಕ್ಲೆಗೆ ಅಂಚಿ ರೀಚ್ ಮಲ್ಪಗ ನೆಕ್ಸ್ಟ್ ಬೆಂಗಳೂರು ಪೋಯಿ ಕಾಸರಗೋಡಿಗೆ ಪೋಯಿ ಮುಂಬೈಗೆ ಪೋಯಿ ಫಾರಿನ್ ಶೋಸ್ಗೆ ಪೋಯಿ ಪೂರ ಯೋಚನೆ ಮಾಡ್ತದ ಅವು ಪೂರ ಮುಲ್ತ ಶೋ ಆದ ಮುಲ್ತ ಅಕ್ಲನ ಆಕ್ಚುಲಿ ರಿಪೋರ್ಟ್ ದಾದ ಉಂಡ ಮುಲ್ತಕ್ಲನ ದಾದ ರಿವ್ಯೂ ಉಂಡ ಐನ್ ಪತ್ತೊಂದಮ್ಮ ಮಾತಾಡಕ್ಲೆ ಪೋಯಿ ಅಂತ ತುಳುವೇರ್ನ ರಿಪೋರ್ಟೇ ಫಸ್ಟ್ ಅಲ್ಲ ಇಪ್ಪ ನಮ್ಮ ಅಕ್ಲೆ ತುಳುವೇರೆ ಸೊ ಯೂಶಲಿ ನಮ್ಮ ಫಾರಿನ್ ಶೋ ಆದ ಬರ್ಪ ಇಂಚಿ ಬಟ್ ನಮ್ಮ ಒಂಜಿ ಈ ಸಲ ಯೋಚನೆ ಮಾಡ್ತ ಮುಲ್ತಕ್ಲನ ರಿವ್ಯೂ ಪತ್ತೊಂದು ನಮ್ಮ ಫಾರಿನ್ ದಾಕ್ಲೆ ನಮ್ಮನ ತುಳುವೇರೆ ಅವ್ಲ ಇಪ್ಪನ ಮುಲ್ಲ ಇಪ್ಪನ
ಬೆಂಗಳೂರು ಮಾತೆರ್ಲೆಪ್ಪೇರು ಬಿಕಾಸ್ ಮುಲ್ತೊಂಜಿ ರಿಪೋರ್ಟ್ ಪತ್ತೊಂದು ಅಡೆ ಪೋಯಿ ಇಲ್ಲ ಇತ್ತ ಸಿನಿಮಾದ ಒಂಜಿ ಸಿನಿಮಾಟೋಗ್ರಫಿ ಬಗ್ಗೆ ಪಾತಿರ್ ವಾ ಕನ್ನಡ ಸಿನಿಮಾಗಳ ಕಮ್ಮಿ ಇಜ್ಜಿ ಪನೋಲಿ ಮೇಕಿಂಗ್ ತೂನಾಗನೆ ಒಂಥರ ಖುಷಿ ಆಪುಂಡು ಫುಲ್ ಒಂಥರ ಲೋ ಲೈಟ್ ತೂನಕ ನೈಟ್ ಒಂದು ಬೊಕ್ಕ ಇರ್ನ ಆಪ ಇಂದು ಫೈಟಿಂಗ್ ಸೀನ್ ಅವಲಿ ಫೈರ್ದ ಎತ್ತ ಬಗ್ಗೆ ಅಂತ ಡೀಪ್ ಆದ ಪನ್ಪುನಾಂಡ ಒಂಜಿ ಡೀಪ್ ಆದ ಪನ್ಪುನಾಂಡ ನಮ್ಮನ ಮಾತ ಪ್ರಾಜೆಕ್ಟ್ಸ್ ಐತೆ ಈತ ಎಂಕ್ಲಿ ಪ್ರಾಜೆಕ್ಟ್ ದಾದ ಮಲ್ತಾನ ಐಕ್ ಪೂರ ಕ್ಯಾಮರಾಮನ್ ಸಂತೋಷ್ ಆಚಾರ್ಯ ಗುಂಪಲಾಜ ಆ ಇತ್ತಿನ ಟೆಂಕಲ್ನ ಒಂಜಿ ಟೀಮ್ದೊಂಜಿ ಘನತೆ ನಲ್ಲ ಮಲ್ಲ ಲೆವೆಲ್ ಉಂಡು ಸೊ ಆಯ್ದಾದ ಫ್ರೇಮ್ ದೀಪೇನ ಅವು ಸೂಪರ್ ಇಪ್ಪುಂಡು ಏಪಲ ಎಂಕ್ಲೆ ಸೊ ಎಂಕ್ ಮಸ್ತ್ ಕರೆಕ್ಷನ್ ಆಯನ ತಿಕ್ಕುಚ್ಚಿ ಯೂಶುವಲ್ ನಮ್ಮ ಈಜಿನ ಡೈರೆಕ್ಟರ್ ಪನೋಡು ಮಾತ ಒಂಜೊಂಜೆಲ್ಲ ಕಿಪ್ಪುಜಾರು ಸೊ ಕೆಲವು ಕಡೆ ಟಂಚ ಆಪುಂಡು ಡೈರೆಕ್ಟರ್ ಪಂಡದೇ ಫ್ರೇಮ್ ದಿ ಓಡಾಪುಂಡು ಸೊ ಯಾರೊಂದು ಸೀನ್ ಎಕ್ಸ್ಪ್ಲೇನ್ ಮಾಡ್ತಾರೆ ಸಂತು ಹೆಚ್ಚಿನ ಸಿನಿಮಾಗ ಡೈರೆಕ್ಟರ್ ಎಲ್ಲ ಕ್ಯಾಮರಾಮನ್ ಮಸ್ತ್ ಕ್ಲೋಸ್ ಆದಿ ಅಪ್ಪಗ ಮಾತ್ರ ಸಿನಿಮಾ ನಮ್ಮ ಅಂಚನೆ ನಮ್ಮ ಒಂಜಿ ಬಾಂಧವ್ಯ ಉಂಡು ಫ್ಯಾಮಿಲಿ ಎಲ್ಲಕ ಸೊ ಹಾಗೆ ಅಂದ ಆದ ಪನ್ಪೆನ ಸೀನ್ ಆಗ ಒಂಜಿ ಇಮ್ಯಾಜಿನೇಷನ್ ಮಲ್ತೊನ್ವಿ ಸೊ ಒಂಜಿ ಪ್ಲಾನಿಂಗ್ ಮಲ್ತೊನ್ವಿ ಇಂಚ ದೆತ್ತನ ಎಡ್ಡಾಪ್ ನೆಂಡ ಪನ್ಪೆ ಇಂಚ ದೆಪ್ಪೆ ತೂಲೆ ಓಕೆ ನಾನು ಸೊ ದೆಪ್ಪೆ ಅವು ಮಸ್ತ್ ಪೊರ್ಲಿಪ್ಪುಂಡು ಯೂಶುವಲಿ ಓವುಲ ಕ್ಯಾನ್ಸಲ್ ಆತಿನ ನಿಜ ಆಯ್ದಿತ್ತಿನ ಫ್ರೇಮ್ ಆಲ್ಮೋಸ್ಟ್ 90% ಓಕೆ ಆದಿಪ್ಪುಂಡು ಓವಾಂಡ್ ಒಂಜಿ ಅಂಜಿ ಆದಿತ್ತು ನಾವು ಅಲ್ಪುಂಡ ವರ್ಕ್ ಮಲ್ದಾರ ನೊಟ್ಟಿಗೂ ಅವೇ ನಮ್ಮ ಫಸ್ಟ್ ಮಲ್ತೊಂದು ಅಂತರಂಗನ್ ಶಾರ್ಟ್ ಐಟ್ ಆನ್ ಆಕ್ಟರ್ ಆರ್ ಕ್ಯಾಮರಾಮ್ಯಾನ್ ಸ್ಮಿತೇಶ್ ಡೈರೆಕ್ಷನ್ ಸೊ ಅಲ್ಪರ್ದು ಶುರುವಾತಿನ ಜರ್ನಿ ಐದು ಬೊಕ್ಕ ನಮ್ಮ ಕ್ಯಾಮರಾಮ್ಯಾನ್ ಅದು ಕನಸು ಮಾರಾಟಕ್ಕೆ ಆರೆ ಮಲ್ತದ್ದು ಐಟ್ಲ ಬ್ಯೂಟಿಫುಲ್ ಸ್ಟೋರಿಗಳ ಕುಲ್ವೇರ ಪಂಡ ಪನ್ಪೇರ ಇಂಚ ಇತ್ತನ ಕರೆಕ್ಷನ್ ಅರೆಗ್ಲ ಒಂಜಿ ಐಡಿಯಾ ಉಂಡು ಬೊಕ ಟೋಟಲ್ ಎಂಚ ಪಂಡೇರೆಗ್ ಪ್ರತಿ ಸಬ್ಜೆಕ್ಟ್ ಎಂಕ್ಲೊಟ್ಟಿಗೆ ಕುಲ್ಲುದು ಶಾರ್ಟ್ ಡಿವಿಷನ್ ಪುರ ಮಲ್ಪನಾಗ ಇಂಚನೆ ದೆಪ್ಪುಗ ಶಾರ್ಟ್ಸ್ ಎಡ್ಡೆ ಬರ್ಪುನ ಪುರ ಡಿಸ್ಕಸ್ ಮಲ್ಪು ನಮ್ಮ ನಿಕಲ್ದಲ್ಲ ಫಸ್ಟ್ ಶೆಡ್ಯೂಲ್ ಸೆಕೆಂಡ್ ಶೆಡ್ಯೂಲ್ ಅಂಚದಲ್ಲ ಪ್ಲಾನ್ ನಮ್ಮನ್ನ ಒಂದು ಥ್ರೂ ಔಟ್ ಒಂಜೆ ಶೆಡ್ಯೂಲ್ ಉಂತದ್ದು ಜನ ಮೂವಲ್ಲ 20 ದಿನ ಮುಗೀತದ ಸೊ ನಮ್ಮ 20 ದಿನ ಅಂದೇ ಪ್ಲಾನ್ ಮಲ್ತಿತ್ತು ಫಸ್ಟ್ ಇರ್ದೆ ನಮ್ಮ 20 ದಿನ ಶೂಟ್ ಮಲ್ಪುನ ಮುಗಿಪುನ 20 ದಿನಟ್ಟೆ ಮುಗಿತು ಮಲ್ಪಲ್ಲಿ ಖಂಡಿತ ಮಲ್ತದೆ ಕಂಡ ಪ್ಲಾನಿಂಗ್ ಬೋರ್ಡ್ ಮಾತ್ರ ವಿದೌಟ್ ಪ್ಲಾನಿಂಗ್ ನಮ್ಮ ಜತ್ತಂದ 30-40 ದಿನ ಎಲ್ಲ ಪೋವು ವಿತ್ ಪ್ಲಾನಿಂಗ್ ಸ್ಕ್ರಿಪ್ಟ್ ಡಿಪ್ಪೋಡು ಇಂಚನೆ ಸೀನ್ ಈತೆ ಮಲ್ಪ ಅಂದಿತ್ತಂದ ಖಂಡಿತವಾಗ್ಲಿ 20 ದಿನ ಮಲ್ಪೊಲಿ ಅವು ಸಂತು ನಮಕ್ ಕನೆಕ್ಟ್ ಆಗಿಬೇಕ നല്ല ಈಸಿ ಅಂಡ್ ಸೊ ಮಾತ ಪ್ರಾಜೆಕ್ಟ್ಸ್ ನಮ್ಮನೊಟ್ಟಿಗೆ ಕನೆಕ್ಟ್ ಆದ್ ಪ್ರತಿಯೊಂದಕ್ಲ ಕರೆಕ್ಟ್ ವಿತ್ ಪ್ಲಾನ್ ಪೋದು ನಮ್ಮ ಮಲ್ತದ ಸೊ ಮಾಯೆಂದು ವೆಬ್ ಸೀರೀಸ್ ಮಲ್ತದ ನಮ್ಮ ಒಂದು 7 ಎಪಿಸೋಡ್ ಅವು ಬೇತೆ ರೀತಿಡ್ ಭಯಂಕರ ಅಪ್ರೋಚ್ ಜನಕ್ಲೆ ಅಡ್ಡ ರೀಚ್ ಆದ ಸೊ ಅಂಚ ದಸ್ಕತ್ಗಳ ಕನೆಕ್ಟ್ ಆಯ್ತು ಸಂಕಲನ ಬಗ್ಗೆ ಸಂಕಲನ ನಮ್ಮನ ಗಣೇಶ್ ನೀರ್ಚಲ್ ಆರ್ಲ ನಮಕ್ ಫಸ್ಟ್ ಪ್ರಾಜೆಕ್ಟ್ ಕನೆಕ್ಷನ್ ಯಾನ್ ಬಂಡದೆ ಎಂಚ ಬಂಡ ಎಂಕ್ಲೆ ಒಂದು ಮೂಜಿ ಸ್ಟಾರ್ ನಕಲ್ ಸಿನಿಮಾಗ ಅವು ಇಂಪಾರ್ಟೆಂಟ್ ಕ್ಯಾಮರಾಮ್ಯಾನ್ ಎಡಿಟರ್ ಮ್ಯೂಸಿಕ್ ಅವು ಒಂದು ವೇಳೆ ಐಟು ಓವನ್ಲು ಒಂಜಿ ಮಿಸ್ಟೇಕ್ ಆಂಡಲ್ಲ ಸಿನಿಮಾ ದಾಲತ್ ಮಲ್ಪೆರ ಆಪುಜಿ ಸೊ ಎಡಿಟರ್ ಎಂಗ್ಲ ಗಣೇಶನ್ ಎಂಚಕ್ಕೆ ಎಂಡಾರು ಒಂಜಿ ನಮಕ್ ಇತ್ತ ಒಂಜಿ ಫ್ಯಾಮಿಲಿ ಲ ಖಾತೆ ಯೂಶುವಲಿ ಎಡಿಟರ್ ನಕ್ಲೆಗ್ ಬಾರಿ ಬಂಗ ಆಕ್ಚುಲಿ ಎಂಚ ಗೊತ್ತಂಡೆ ದಾದಾನ್ಲ ಒಂಜಿ ಮಲ್ತೊಂದಿಪ್ಪೇರು ಅವು ನೈಟ್ ಆಂಡ್ಲಾಕಲ್ ಕಂಪ್ಲೀಟ್ ಮಲ್ಪೋಡಾಪು ಸೊ ಮೇರ್ ಎಂಚ ಮಂಡಿದಾಗ ಡೇ ಅಂಡ್ ನೈಟ್ ಎಂಗ್ಲೊಟ್ಟಿಗೆ ಕುಲ್ಲು ಅಂತೀರು ವರ್ಕ್ ಈ ಕನಸುರ್ದು ಬತ್ತದ ಇಡೇ ಮುಟ್ಟಲ್ಲ ದಾದನ್ಲ ಅರ್ಜೆಂಟ್ ಇತ್ತನಲ್ಲ ಆರು ಇರಿಟೇಷನ್ ಮಲ್ತೊಂದಿರು ಡೇ ಅಂಡ್ ನೈಟ್ ಕುಲ್ವೇರು ಎಂಗಿಲ್ ಜೆತ್ತನಲ್ಲ ಆರು ಲಕತುನಾಗ ಆರು ಕಟ್ ಮಲ್ತೊಂದಿಪ್ಪೇರು ಸೊ ಈ ಸಿನಿಮಾ ಡಾರೆಗ್ ನಲ್ಲ ಒಂಚೂರು ಭಯಂಕರ ನಮ್ಮನೊಟ್ಟಿಗೆ ಎಡ್ಡ ಬಾಂಡಿಂಗ್ ಕ್ರಿಯೇಟ್ ಆದ ಈ ಸಿನಿಮಾ ಆರು ಮಸ್ತ್ ಫಸ್ಟ್ ಇರ್ದಿಲ್ಲ ಆರು ಪನೊಂದಿಪ್ಪೇರು ಒಂದು ದಾದನ ಹೆಂಗೆ ಮಸ್ತ್ ಇಷ್ಟ ಒಂದುಂಡು ಖಂಡಿತ ನಮ್ಮ ಹಿಟ್ ಅಪ್ಪ ಅಂದು ಸೊ ಎಡಿಟರ್ ಶೂಟಿಂಗ್ಗೋಸ್ಕರ ಸೀಸನ್ ದಲ್ಲ ತೂತರ ಅಂತ ಮರಿಯಲ್ಲ ಬೋರ್ಡು ಅಂಚೆದಿಂದ ಕೋಲ್ಡ್ ವೆದರ್ ಬೋರ್ಡು ಆ ಟೈಪ್ ತೂದಲ್ಲ ಪ್ಲಾನ್ ಮಲ್ತಾರ ಇಜ್ಜ ನಮ್ಮ ವೆದರ್ನ ಆಕ್ಚುಲಿ ಪ್ಲಾನ್ ಮಲ್ತಿಜ್ಜ ಬಟ್ ನಮಕ್ ವೆದರ್ ಎಡ್ಡ ಸೆಟ್ ಆನ್ ನಮ್ಮನ್ನ ಈ ಕಂಟೆಂಟ್ ಎಂಚ ಸೆಟ್ ಆನ್ ಬಂಡೇರೆಗ್ ಒಂಜಿ ಸೀನ್ ಬರ್ಸ ಬೋರ್ಡ್ ಎಂಕ್ಲೆ ಬರೆತ್ತ ಎಂಕ್ಲೆ ಬರ್ಸ ಬರೆತಿಜ್ಜ ಸಾರಿ ಬರ್ಸ ಬೋರ್ಡ್ ಒಂದು ಫೀಲ್ ಆತಿನ ಮಾತ್ರ ಆ ಸೀನ್ ಬರ್ಸ ಬತ್ತನ ಎಡ್ಡ ಆವತ್ತ ಅಂತ ಫೀಲ್ ಆತಿನ ಮಾತ್ರ ಸೀನ್ ದತ್ತೊಂದಿಲ್ಲ ಗೊತ್ತಾಂಡೆ ಟೆನ್ಷನ್ ಅವನು ಬರ್ಸ ಬತ್ತನ ಅವನ್ನ ಮುಗಾಲ್ ಬೂರ್ದು ಗೊತ್ತಾಂಡೆ ಬೊಕ್ಕ ಕೂಡ ಟೆನ್ಷನ್ ಅವನು ಬರ್ಸ ಆತನ ಸೀನ್ ಉಂತುನತ ಮಾರ ಬಟ್ ಮೇ ಸಂತ ಇಂಚ ಅಲರ್ಟ್ ಆಯೇ ಬಂಡ ರೆಡಿ ಉಂಡು ಕ್ಯಾಮರಾ ದೀಕ್ಷಿತ್ ಲೈತೆ ಪೂರ ಉಂತುದೇರು ಮೊಕಲು ಸೀನ್ ಆವೊಂದುಂಡು ಬೇಗ ಮುಗಿಪುಗ ಬರ್ಸ ಬರ್ಪನಿಡ್ದು ಮುಗಿಪುಗ ಇತ್ತನ ಎಡ್ಡೆತ್ತನ ಅನ್ಸೊಂತನ್ ಬಟ್ ಬತ್ತನ ಬಂಗತೆ ಅವು ರಿಯಲ್ ಬರ್ಸ ಬತ್ತನ ನಮಕ್ ಬಂಗ ಶೂಟ್ ಮಾಡ್ತಾನೆ ಸೊ ಒಂಜಿ ದಾದಾನ ಒಂದು ಸೀನ್ ಆವೊಂದುಂಡು ಗಂಭೀರವಾದ ಸೀನ್ ಬೇಗ ಮಲ್ಪಿ ಮಲ್ತೊಂದುಲ್ಲ ಕಂಟಿನ್ಯೂಸ್ ಅಂತ ಸಂತು ಮೆಲ್ಲ ಬಂಡಿ ಬರ್ಸ ಬರಡ್ ನಮ್ಮ ಮನೆ ಸೀನ್ ಕಂಟಿನ್ಯೂ ಸೊ ಎಂಗ್ಲೆ ಕರೆಕ್ಟ್ ಸೀನ್ಗೆ ಆ ಪರ್ಟಿಕ್ಯುಲರ್ ಒಂಜಿ ಸೀನ್ ಉಂಡು ನಮ್ಮ ಸಿನಿಮಾ ಅಪ್ಪಗ ಜೋರ್ ಬೊಲ್ಲ ಬರ್ಸ ಆತನ ಕರೆಕ್ಟ್ ಸೀನ್ ಎಡ್ಡ ರೀಚ್ ಆಂಡ್ ಅಲ್ಪ ನಮಕ್ಲ ಎಡ್ಡ ಬರೋದುಂಡಾತ ಫುಲ್ ದೆತ್ತ ನಮ್ಮ ಶಾರ್ಟ್ಸ್ ಪೂರ ದೆತ್ತ ಐದಕ್ಕ ಮುಗಿಬೆಟ್ಟಿಗೆ ಬರ್ಸಡ ಫುಲ್ ಡ್ಯಾನ್ಸ್ ಮಲ್ತ ಕುಸಾಲ ಬೊಕ್ಕ ಎಂಗ್ಲ ಎಡಿಟಿಂಗ್ ಕುಲ್ ನಾಗ ಅನ್ಸಿನ ಕರೆಕ್ಟ್ ಟೈಮ್ ಬರ್ಸ ಬೈದನತ ಆ ಸೀನ್ ಎಡ್ಡ ಬೈದನತ ಇತ್ತ
ಸೊ ಇತ್ತ ಬರ್ಸದ ಸೀನ್ ಉಂಟು ಸಿನಿಮಾ ಅವು ನ್ಯಾಚುರಲ್ ಬರ್ಸ ನಮ್ಮ ಕೃತಕವಾದ ಬರ್ಸ ಟ್ರೈಲರ್ ಅರ್ಲಿ ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ಕನ್ನಡ ನಡ್ತೊಂಬ ಐನ್ ಪುರ ನಮ್ಮ ಅರ್ಲಿ ಮಾರ್ನಿಂಗ್ ಮಲ್ತ ನಮ್ಮ ಕೆಲವು ಎಂಜಾಯ್ ಇರ್ತದೆ ಲೈಟ್ ಮಲ್ಪೋಡ ಬೇಗ ಬೇಗ ಲಕ್ಕಿಜಿಂದ ಅರ್ಲಿ ಮಾರ್ನಿಂಗ್ ಇದಕ್ಕೆ ಎಫೆಕ್ಟ್ ಮಲ್ಪೋಡ ಸೊ ನಮ್ಮನೆ ಟೀಮ್ ಎಂಚ ಅಲರ್ಟ್ ಇತ್ತಾರೆ ಬಂಡ ನಾನು ಬಂದಿತ್ತೆ ಕೆಲವೊಂದು ಅರ್ಲಿ ಮಾರ್ನಿಂಗ್ ಬೊಲ್ಪು ಲಕೊಂದು ಬತ್ತಿರ ಬಂಡ ಬೊಲ್ಪುದಾನೆ ಬೋರ್ಡ್ ಅಲ್ಪ ಸೊ ನಮ್ಮ ಟ್ರೈ ಮಲ್ಪಗಂಡು ಸೊ ಅವು ಆತಿನ ಅಲ್ಪ ಬೊಲ್ಪುಗೆ ಒಂದು 5 ಗಂಟೆಗೆ ಹೋದು ಬೊಲ್ಪು ಬನ್ನಗ ರೆಡಿ ಇಪ್ಪಲಾಗದೆ ಅವು ಪೂರ ನಮ್ಮ ಟೀಮ್ ಎಡ್ಡೆ ಅಲರ್ಟ್ ಆದ್ ಮಲ್ತಿದ್ದಾರೆ ಅಂಚ ಅದು ಬೊಲ್ಪು ಎದೋಜನು ಕತ್ತಲ ಅನಗಂಡ ಕತ್ತಲದ ಸಿಲೌಟ್ ಲಕಾನೆ ಫೀಲ್ ಸೇಮ್ ರಿಯಾಲಿಟಿ ಒಂದು ಆತು ದೆಪ್ಪರೆ ಟ್ರೈ ಮಾಡ್ತೀವಿ ಸಿನಿಮಾದ ಮ್ಯೂಸಿಕ್ ನನ್ನ ಹೆಂಗೆ ಗೊತ್ತಿತ್ತಲ ಕೊಡು ಎನ್ನೋ ಒಂದು ಅಂದಾಜು ಪ್ರಕಾರ ಸಿನಿಮಾ ರಿಲೀಸ್ ಆಗಿ ಬೊಕ್ಕ ಒಂಜಿ ಕೆಲವರಿಗೆ ಒಂಚರ ಹ್ಯಾಂಗ್ ಓವರ್ ಹಾಕೋಣ ಅಂತ ಪಂಡ ಹೊರ ತೂದು ಸಿನಿಮಾ ಇಷ್ಟ ಏನಾಗ್ಲಿಗೆ ಆ ಮ್ಯೂಸಿಕ್ ಅದನ್ನ ಒಂಜಿಕೆ ಐತೆ ಈ ಲಾಸ್ಟ್ ಟೈಮ್ ಕಾಂತಾರದ ಮ್ಯೂಸಿಕ್ ಒಂಥರ ಹಿಟ್ ಆಯ್ಲಕ್ಕನೆ ಸೊ ಅಂಚ ಆವಾಡ್ ನಿಗಲಲ್ಲ ಸೊ ಅಂಚ ಅದು ಅವಲ ಒಂಜಿ ಇನ್ನೂ ಒಂಜಿ ಹೊಸಾತ್ ಮ್ಯೂಸಿಕ್ ಎಲ್ಲ ನಮ್ಮ ತುಳು ನೆಟ್ ಸೊ ಅಂಚ ಅದು ಆರ್ನ ಬಗ್ಗೆ ಬರ್ಕೊಂಡು ಮ್ಯೂಸಿಕ್ ಡೈರೆಕ್ಟರ್ ಸಮ್ಮು ಸಮರ್ಥನ ಹೆಸರು ಅವನು ಆ ಎಂಕ್ಲಿಗೆ ಒಂದು 10-12 ವರ್ಷದ ಫ್ರೆಂಡ್ಶಿಪ್ ಎಂಕ್ಲ ನಮ್ಮ ಟೀಮುಡು ದುಂಬುರ್ದ ಎತ್ತಿನ ಸಿಂಗರ್ ಆ್ಯಕ್ಚುಲಿ ಅಡ್ಡ ಸಿಂಗರ್ ಕಂಪೋಸರ್ ನಮಕ್ ಈ ಸಿನಿಮಾಗ ಡೆಬ್ಯೂ ಮ್ಯೂಸಿಕ್ ನಮ್ಮನ ಬಾಕಿದ ಪ್ರಾಜೆಕ್ಟ್ಸ್ ಪೂರ ಮಾನಸ ಹೊಳ್ಳ ಮೇಡಮ್ ಅವ್ರು ಬೆಂಗಳೂರ್ದಾರು ಎಂಕ್ಲಿಗೆ ಮಾತೆಕ್ಲೆ ಅಡ್ಡ ಮ್ಯೂಸಿಕ್ ಕೊಡ್ತಿನಾರು ಬಟ್ ಒಂದು ತುಳು ಫ್ಲೇವರ್ ಏನಿರೋದು ಹತ್ರ ಈ ಎಸೆನ್ಸ್ ಗೊತ್ತಿಪ್ಪನ ನಮ್ಮನ್ನ ಮುಲ್ತಕ್ಲೆ ಸೊ ನಮ್ಮನ್ನ ಸಮ್ಮು ಮುಂಬೈ ಇಡ್ಬೋದು ಕಲ್ತದ ಪುರ ಸೌಂಡ್ ಇಂಜಿನಿಯರಿಂಗ್ ಪುರ ಕಲ್ತದ ಬರ್ತೀನಿ ಸೊ ಅಪ್ರೋಚ್ ಆಯ ನಮ್ಮ ಮಲ್ಪನೆ ದಸ್ಕತ್ಗೆ ಆಲ್ರೆಡಿ ಎಂಕ್ಲೆ ಕನೆಕ್ಟೆಡ್ ಇತ್ತಿನ ಮಲ್ಪನೆ ಎಂಕ್ಲೊಂಜಿ ಪ್ರಾಜೆಕ್ಟ್ ಮಲ್ತದ ಜನಕ್ಲೆ ಒಂಜಿ ರೀಚ್ ಆಗಲಿ ತಂದು ಸೊ ನೆಕ್ಸ್ಟ್ ಪ್ರಾಜೆಕ್ಟ್ಗೆ ಇಂಚೊಂಜಿ ಪ್ರಾಜೆಕ್ಟ್ ಮಲ್ತು ಅಂತ ತೋಜಪ್ಪಲ್ಲಿ ತಂದು ಸೊ ಎಂಕ್ಲು ಎನ್ನೇನಿರ್ದು ಬೇತೆ ಲೆವೆಲ್ ಮಲ್ತು ಕೊರಿ ಎಂಕ್ಲೆ ಟ್ರೈಲರ್ ತೂತಾರೆ ಟೀಸರ್ ತೂತಾರೆ ದಾದಪುರ ಆಡ ಎಕ್ಸ್ಪೆಕ್ಟ್ ಮಲ್ತಿದ್ದೇನ ಐತೊಂಜಿ ಲೆವೆಲ್ ಮಿತ್ ಮಲ್ತದ ಕೊಡ್ತೇವೆ ಎಂಕ್ಲೊಂಜಿ ಆಡಿಯನ್ಸ್ ಅದು ನೋಡೋಣ ಅವೇ ಮೂವಿಡ್ಲ ಅಂಚನೆ ಕೊಡ್ತೇವೆ ನನ್ನ ಅಭಿಪ್ರಾಯ ಸೊ ಆಡಿಯನ್ಸ್ಗಳು ಅವು ಇಷ್ಟ ಒಂದು ಹೆಂಗೆ ಕಾಪು ಇರ್ನ ಬೊಕ್ಕ ದೀಕ್ಷಿತರ್ನ ಬಗ್ಗೆ ಆರು ಕೆಲವೊಂದು ವಿಷಯಗಳೇ ಪಂಡೇರು ಓಕೆ ನಿಖಲ ಎಂಚ ನಿಖಲ ಫ್ರೆಂಡ್ಶಿಪ್ ಆಯ್ರ ಐತ ಬಗ್ಗೆ ಅರೇಂಜ್ ಪಂಡೇರು ಸೊ ಯಾನ್ ಎರಡಕ್ಕೇನು ಇರಗೆ ದೀಕ್ಷಿತೇರನೇ ಪಾಡೋಣ ಹೇಗೆ ಈ ಸಿನಿಮಾಗ ದೀಕ್ಷಿತ್ ಒಂಜಿ ಡ್ರೀಮ್ ಉಂಡು ಗೊತ್ತಂಡೆ ಪಂಡ ದುಂಬ್ರದ್ಲ ಇತ್ತನು ಆ ಒಂಜಿ ಇತ್ತ ಫಾರ್ ಎಕ್ಸಾಂಪಲ್ ನೆಟ್ ಕ್ಯಾರೆಕ್ಟರ್ ಶೇಖರನ್ನ ಲೆಕ್ಕನ ತೋಜಂತೀರ ಖಂಡಿತ ಆಗ ಆಕ್ಚುಲಿ ಒಂಜಿ ಬೇತನ ಸ್ಟೋರಿ ಮಲ್ತಿತ್ತ ಹೆಂಗೊಂಜಿ ಆಸೆ ಇತ್ತಾನೆ ಹೆಂಗೊಂಜಿ ತುಳುತಾರೆ ನೆಲತ್ತಾನೆ ನನ್ನೊಂದು ಸ್ಟೋರಿ ಮಲ್ತಿತ್ತ ಬಟ್ ಎಂಕ್ಲೆಗ ಅವು ಮಲ್ಪೆರ ಆಯ್ಜ್ ಆಗ ಅಪ್ಪಗ ಪಂದಿತ್ತಾನೆ ಕುಜಲ್ ಬುಡೋಡಿ ಆ ಅಪ್ಪಗ ಬುಡ್ತಿನ ಇನಿಕ್ಲೆ ದತ್ತಿದ್ದೆ ಕುಜಲ್ ಪಂಡಿರ 7 ವರ್ಷ 7 ವರ್ಷದ ಅನ್ನ ಸೊ ಆನಿ ಆಲ್ರೆಡಿ ಚೂಚೂರು ಇತ್ತು ಕುಜಲ್ ಬಟ್ ನಮ್ಮ ಸಿನಿಮಾಗೋಸ್ಕರ ಫುಲ್ ನ್ಯಾಚುರಲ್ ಅದು ನೆಟ್ಟೆ ಪೂರ ಕಟ್ಟಿಂಗ್ ಮಲ್ತಿತ್ತೆ ತುಂಬ ಪೂರ ಸ್ಟೈಲ್ ಪೂರ ಮಲ್ತಿತ್ತೆ ಬಟ್ ನೈನ್ ಪೂರ ಸ್ಟೈಲ್ ಬುಡ್ದು ಫುಲ್ಲು ಕುಜಲ್ ಬರೋಡು ನಿಕ್ ಐಕೆ ಟ್ರೈ ಮಾಡ್ಲ ಫುಲ್ ರೆಡಿ ಆದಿತ್ತೆ ಸೊ ಎಂಕಲ್ ಫಿಕ್ಸ್ ಆದಿತ್ತ ಶೇಖರೇ ಆಯ್ತು ಇತ್ತ ನಮ್ಮ ಬೇತ ಅಪ್ರೋಚ್ ಮಲ್ಪನಾಗಲ್ಲ ಪ್ರೊಡ್ಯೂಸರ್ಡಲ್ಲಿ ಫಸ್ಟ್ ಅವೇನೇ ಬಂದಿನ ಒಂದೇಳೆ ಯಾರೋ ರೆಫರೆನ್ಸ್ ಇತ್ತನಲ್ಲ ಸರ್ ಬೇತ ರೋಲ್ಗೂ ರೆಫರ್ ಮಲ್ಪಲೆ ಬಟ್ ಶೇಖರ್ನ ಕ್ಯಾರೆಕ್ಟರ್ ಹೆಂಗೆ ಡಿಸೈಡ್ ಆತ ಬೊಕ್ಕ ಐ ಪ್ರಿಪೇರ್ ಆತ ಯಾಕೆ ಸೊ ಪ್ರಿಪೇರ್ ಮಲ್ತಿತ್ತ ನಮ್ಮ ಆಯನ ಟೋಟಲ್ ಇದಾದ ಬಂಡ ಆಗ ಒಂದು ಡ್ರೀಮ್ ಉಂಡು ಎಂಕ್ಲದಾದ ಒಂದು ಇಂಡಸ್ಟ್ರಿ ಆ್ಯಕ್ಟಿಂಗ್ ಲೆವೆಲ್ ಆಯನ ಫಸ್ಟ್ಗೆ ಎಂಕ್ಲೆ ಬಂದಿತ್ತ ಇನ್ನು ಆ್ಯಕ್ಟಿಂಗ್ದಲ್ಲ ಹೆಂಗೆ ಇಷ್ಟ ಆಗಿ ಬೇತ ಕಂಟೆಂಟ್ ವಿಷಯ ಪೂರ ಇನ್ನು ಅಲ್ಲದ ಅದನ್ನು ಮಲ್ಪೋಡು ಬಟ್ ಟ್ರೆಮೆಂಡಸ್ ಆದ ಒಂಜಿ ಚೇಂಜ್ ಓವರ್ ಆಯನ ಈ ಒಂದು ಶೇಖರ್ನ ಕ್ಯಾರೆಕ್ಟರ್ ಇಂಚ ಮಲ್ತೆ ಬಂಡ ನಾನು ಇಂಚಿನ ಎಕ್ಸ್ಪೆಕ್ಟ್ ಮಲ್ತಿದ್ದೇನೆ ಶೇಖರ್ ಬಂಡ ಇಂಚೆ ಪೋಡ್ಯಾ ಆಯನ ಕೂಲಿ ಇಂಚೆ ಪೋಡು ಕಪ್ಪಿಪ್ಪೋಡಾಯಿ ಬೊಕ್ಕ ಬಚ್ಚಿರೋಲ್ ತಿನ್ನೋಡಾಯಿ ಒಂಜಿ ಪ್ರಸಾದ ಪಾಡ್ತಿಪ್ಪೆ ಊರುಡೋರಿ ಶೇಖರೇ ಬಣ್ಣ ಐತೆ ಇಂಚೆ ಪೋಡು ಹೆಂಗೆ ತಜ ಪೋಡು ಅಂಚನೆ ಆತೆ ಅರೈಕೆ ಬೀಚಿ ಬರಬಹುದು ದೊಂಬುಡು ಲೊದ್ದಿಗೆ ಪಾಪ ಮಸ್ತ್ ಸ್ಟ್ರಗಲ್ ದೊಂಬುಡಿತ್ತೀರಿ ಬಟ್ ಇನ್ವಾಲ್ವ್ ಆದಿತ್ತೆ ಆಯಂದತ್ತು ಆಲ್ಮೋಸ್ಟ್ ಮಾತ ಆರ್ಟಿಸ್ಟ್ ಆಗಲ್ಲ ವಿಶ್ವೇ ಹೆಂಗಲ್ಲ ಕಾಮಿಡಿಗಳು ವಿಶ್ವ ಆಯ್ ವಿಲನ್ ಶೇಡ್ಗೆ ಮಸ್ತ್ ತೋರ ಆತು ಈತ್ ಮಲ್ಲ ಬಂಜಿ ಮಲ್ತೊಂದು ಪಂಡ ನ್ಯಾಚುರಲ್ ತೋಜೋಡತ್ತೆ ನಮ್ಮ ಕುಂಟುಪುರದ ಇದು ಮಲ್ಲ ಬಂಜಿ ತೋಜ ಪಂಡ ಪಿಕ್ಚರ್ ಆಪಂಜಿ ఒక కుజాలు ఉండతే ನೆಟ್ಟೇರ್ದು ಫುಲ್ಲು ಅರ್ಥರ್ದು ಫುಲ್ ಡೈ ಮಲ್ತದು ವೈಟ್ ದ ಕುಜಾಲ್ ಹೂವ ಕಲ್ಲರ್ ಮಲ್ತದು ಫುಲ್ ವೈಟ್ ಮಲ್ಪದಿತ್ತ ಕುಜಾಲ್ನ ಬಿಕಾಸ್ ಅಲ್ಪ ಬಣ್ಣ ಪದ ನಮಕ್ ಸಿನಿಮಾ ತೋಜಿ ಬೊಲ್ದು ಬಣ್ಣ ತೋಜ ಫುಲ್ ಮಲ್ಪದಿತ್ತ ಐಕ್ಲ ಒತ್ತೊಂದೆ ಅಂಚಿನ ಆರ್ಟಿಸ್ಟ್ ಬೊಕ್ಕ ಮಾತ್ರಲ್ಲ ಅಕ್ಲ ಕ್ಯಾರೆಕ್ಟರ್ ಬಾಡು ಅಂಡ ಬಾಡು ಕೇಶವಂಡಕ್ಕೆ ಅಂಚ ಇನ್ವಾಲ್ವ್ ಆದಿತ್ತಾರೆ ಸೊ ಸಿನಿಮಾಡ್ಲ ಜನಕ್ಲೆಗೆ ಅಂಚನೆ ತೋಜುವೆರು ಅಂಚನೆ ಇಡೀ ಸಿನಿಮಾಡು ಶೇಖರನೇ ಮೇನ್ ಕ್ಯಾರೆಕ್ಟರ್ ಅದು ಇಡೀ ಸಿನಿಮಾನ್ ಪಸೋಪ್ನೆ ಶೇಖರನೇ ಅದಿಪ್ಪ ಇಜ್ಜಿ ಖಂಡಿತ ಅಂಚ ಅನ್ಸುಜಿ ಆಡಿಯನ್ಸ್ಗೆ ಇರಾಗ ಏನ ಪಂಡತೆ ಈ ಸಿನಿಮಾಡು ಟೋಟಲ್ ಒಂದು 25-30 ಜನ ಆರ್ಟಿಸ್ಟ್ ನಕ್ಲು ಮಾತೆಲ್ಲ ಕ್ಯಾರೆಕ್ಟರ್ ಫಿಲ್ಮ್ ಪನೋಲಿ ಅದೇ ಕ್ಯಾರೆಕ್ಟರ್ಸ್ ಮಸ್ತ್ ಜನ ಸೊ ಒಂದು ಲೀಡ್ ಒನ್ ಆಫ್ ದಿ ಲೀಡ್ ಶೇಖರೇ ಸೊ ಹೀರೋಯಿಸಮ್ ತೋಜನ ಆಯನ ಅದಕ್ಕೋಸ್ಕರ ನಮ್ಮ ಹೀರೋಯಿನ್ ಪೋರ್ಟ್ರೇ ಮಾಡ್ತಾನಲ್ಲ ಆಡಿಯನ್ಸ್ ದಲ್ಲ ಸೊ ಖಂಡಿತ ಆ ಹೀರೋ ಲಕ್ಕ ತೋಜುವೆ ಆಯನೊಟ್ಟಿಗೆ ನನ್ನೂರಿಲ್ಲೇ ಹೀರೋ ಆಪನ ಚಾನ್ಸಸ್ ಉಂಟು ಬೊಕ್ಕೋರಿಲ್ಲೇ ಹೀರೋ ಆಪನ ಚಾನ್ಸಸ್ ಉಂಟು ಲಾಸ್ಟ್ಗೆ
ನಮ್ಮ ಎನ್ನ ಕ್ಲಿಯರ್ ಹೀರೋ ಆಪನ ಚಾನ್ಸಸ್ ಉಂಟು ಲೈಕ್ ಸಿನಿಮಾ ತೂಡೆ ಸಿನಿಮಾ ಇತ್ತು ದೀಕ್ಷಿತರನ್ನೊಟ್ಟಿಗೆ ಒಂಜಾತು ಕಲಾವಿದರು ಇಲ್ಲೇರು ತುಳುನಾಡದ ಕಲಾವಿದರನ್ನ ಒಂಜಿ ಆಯ್ಕೆ ಮಲ್ಪುನಾಗ ಪಂಡ ದುಂಬೆ ಪ್ಲಾನ್ ಮಲ್ತಿತ್ತ ಇದೇ ಕಲಾವಿದರ ಪಾಡೋಡು ಪಂಡ ಬಜೆಟ್ ಇಪ್ಪುನ ಮಾಡ ಲಿಮಿಟೆಡ್ ಇಪ್ಪುನಾಗ ನಮ್ಮ ಆ್ಯಕ್ಚುಲಿ ಅಂಚ ಪುರ ಯೋಚನೆ ಮಲ್ಪ ಸ್ಕ್ರಿಪ್ಟ್ ಮಲ್ಪನಾಗ ಪುರ ಬಟ್ ಈ ಕತೆ ದಾದಾನ್ ಬಂಡೇರಿಗೆ ಕೆಲವೊಂದು ಕ್ಯಾರೆಕ್ಟರ್ ಬೋರ್ಡ್ ಆ್ಯಂಡ್ ಎಂಗೆ ಫಸ್ಟ್ ಯೋಚನೆ ಅಂತ 4 ಜನ ಜವನರನ್ನ ಕ್ಯಾರೆಕ್ಟರ್ದ ಮಲ್ಪುಗ ಬಿಕಾಸ್ ಮಸ್ತ್ ಜನ ಇರ್ ಬನ್ನಲಕ ಪಾಡಿ ಬೆಟ್ಟಿಗೆ ದಾದಪ್ಪ ನಾಕ್ಲೆ ಬಜೆಟ್ ಕೊರೋಡು ಪೇಮೆಂಟ್ಸ್ ಕೊರೋಡು ಬಟ್ ಒಂದು ಕತೆ ಬಿಲ್ಡ್ ಆದಾನ್ ಬಂಡೇರಿಗೆ ಒಂಜೆ ಕೊರಿಯ ಕನೆಕ್ಷನ್ ತಿಕ್ಕನು ಈ ಸಿನಿಮಾಡು ಉಂಡತೆ ಪ್ರತಿ ಒರಿಯಾಗ್ಲ ಕನೆಕ್ಷನ್ ಉಂಟು ಒಂದು 10-20 ಜನ ಉಳ್ಳೇರು ಮೇಯ್ನ್ ಲೀಡ್ ಅಕ್ಲೆ ಒರಿಯ ಕನೆಕ್ಷನ್ ಉಂಟು ಊರ್ದ ಲೋಕಲ್ ಪಾಡ್ದಾರ ಊರ್ದ ಲೋಕಲ್ ದಕ್ಲೇನ್ ಪಾಡ್ದ ಅಕ್ಲೆ ಎಂಚ ಮಾಡಿರ ರಿಯಲ್ ಅದೇ ಪಾತ್ರ ರಿಯಲ್ ನ್ಯಾಚುರಲ್ ನ್ಯಾಚುರಲ್ ಅಕ್ಲೆ ಗೊತ್ತಾವನ್ಲಕ ಅಕ್ಲೆ ಪಂತ ಇಂಚನೆ ಪನೋಡು ಚೂರು ಪಂತ ನ್ಯಾಚುರಲ್ ఒక ಟೇಕ್ ಪೂರ ರಡ್ ಪೋಪುರ ಇದ್ದ ಅಕ್ಲ ಟೇಕ್ ಹೋಗ್ಬಿಟ್ಟಿಗೆ ಅಕ್ಲೆ ಪ್ರಾಕ್ಟೀಸ್ ಮಾಡ್ತದೆ ಆಕ್ಟ್ ಮಾಡ್ತಾರೆ ಸೊ ಮಸ್ತ್ ಜನ ಉಳ್ಳೇರು ಎಂಗ್ಲ ಅಂಚದೈತ ಅಂಚಿ ಲೈನ್ ಮ್ಯಾನ್ ಉಳ್ಳೇರು ಕಿಟ್ಟಣ್ಣೆ ಆರ್ ಎಂಚ ಮಂಡ ಪಾಪ ಮಸ್ತ್ ಸಪೋರ್ಟಿವ್ ಆರೇನು ತೂನಾಗ ನಿಂಗೆ ಖುಷಿ ಆಗ ಹಳ್ಳಿದ ವ್ಯಕ್ತಿ ಡ್ಯೂಟಿ ಡಿಕ್ಲೇಕನೆ ಸಿನಿಮಾ ಡ್ಯೂಟಿ ಆರು ಒಂಜಿ ರಾಜ್ಯಪುರ ಇಪ್ಪನಾಗ ಐತಾರ ಪುರ ಬಲ್ಲೆ ಪಂಡ ಬರುವಂತೇವೆ ಬರ್ತದೆ ಆರೊಂದು ಯಾರನ್ನ ಕ್ಯಾರೆಕ್ಟರ್ ಪಂಡ ಡೈಲಾಗ್ ಪಂಡ ಅಂಚನೆ ಪನೊಂದಿತ್ತೆ ಅದೇ ಒಂದು ಏನೋ ಅವ್ರ ವ್ಯಕ್ತಿ ಊರ್ದ ಏನದ ಅದನ್ನ ಪನೊಂದಿಲ್ಲ ಅಜ್ಜಿ ಎರಡ ಬಂದ್ಲಾಗ ಬಟ್ ಈರೇಗ್ಲ ಸ್ಕ್ರಿಪ್ಟ್ ಮಲ್ನರೆಗ ಮಸ್ತ್ ಕೈತಲ ಮಾತುಗಳು ಒಂಜಿ ಒಲ ಒಂಜಿ ಬೆಟ್ಟಡ ಒಂಜಿ ಕಡೆ ಮಲ್ಪ ಅವ್ಲ ಎಂಗ್ಲೆಗೆ ಒಂಜಿ ಕ್ಯಾರೆಕ್ಟರ್ ಬೋಡಿತ್ತಾನೆ ಅಲ್ಡ ಪಂಡ ಅಣ್ಣ ಇರ್ ಮಲ್ಪರ ಪಂಡ ಏನು ಇಂಚ ಪಂದು ಕೊಲ್ಪಂಡ ಮಲ್ ಪಲ್ಲೇನು ನಾನು ಕ್ಯಾಮರಾದ ಬೀರೋಡು ಏನು ಪನ್ಪನ ಆರು ಡೈರೆಕ್ಟ್ ಬಂದೋಡ್ಪನ ಹಾಕ್ಲಿ ಅವ್ರು ರಿಯಲ್ ಯಾರೋ ವ್ಯಕ್ತಿ ಮೇಡ ಪಂಡೇರು ಮಲ್ಪಲ ಸಿಂಗಲ್ ಟೇಕ್ ಒಂಜಿ ರಡ್ಡು ಟೇಕ್ ಕೆಲವರು ಮಿಸ್ಟೇಕ್ ಅಂಡ್ರೆ ಅಪ್ಪ ಪೋಪಿದ ಮಾತಿರಲ್ಲ ರಿಯಲಿಸ್ಟಿಕ್ ಅದು ಮಲ್ತದೆ ಟೋಟಲಿ ಅವೇ ಸೀನಿಯರ್ ಆಕ್ಟರ್ ನಕ್ಲಿ ನವೀನ್ ಬೋಂದೆಲ್ಲ ಆರ್ ಪಪ್ಪ ಎಂಚ ಮಂಡ ರಂಗಭೂಮಿದ ಆರ್ಟಿಸ್ಟ್ ಆರ್ 2 ಇಯರ್ ಲಂಜಿ ಮುಗ್ಧಲಕ ಈ ಕ್ಯಾರೆಕ್ಟರ್ ಅವ್ರನ್ನ ಆಲ್ಮೋಸ್ಟ್ ದುಂಬುದ ಪುರ ಕ್ಯಾರೆಕ್ಟರ್ಸ್ ಅಗ್ರೆಸಿವ್ ಪುರ ಮಲ್ತದೆ ಸಿನಿಮಾಲೇಡು ಪುರ ಬಟ್ ನೆಟ್ದಾದ ಬಂಡ ಯಾರು ಫುಲ್ ಅರೇನು ಸಾಫ್ಟ್ ಮಲ್ತದೆ ಅಂಚನೆ ಮಲ್ತಿದ್ದಾರೆ ಚಂದ್ರ ಸುಳ್ಳಾಲ್ ಸರ್ ಅವ್ರು ಒಂಚೂರು ಎಡ್ಡ ಎಕ್ಸ್ಪೀರಿಯನ್ಸ್ ಇಪ್ಪು ಆರ್ಟಿಸ್ಟ್ ಡ್ರಾಮಾ ಡಿಪ್ಪು ಅತನ ಸಿನಿಮಾ ಡಿಪ್ಪು ಸೊ ನೆಟ್ಲ ಅವ್ರೊಂದು ಎಡ್ಡ ಲೀಡ್ ರೋಲ್ ಮಾಡ್ತದೆ ಪ್ಲಾನ್ ಮಾಡ್ತಿರ್ತಾರೆ ಬೊಕ್ಕನೆ ನಮ್ಮ ಸ್ಕ್ರಿಪ್ಟ್ ಆಯ್ ಬೊಕ್ಕ ಏರೇರ್ ಆ ಒಂದು ಟೀಮ್ ಡಿಸ್ಕಸ್ ಮಾಡ್ತದ್ದು ಒಂಜಿ 2-3 ಜನನ ದೀವ್ ಒಂದು ಐಟಿ ಏರ್ ಆ ಒಂದು ಸೆಲೆಕ್ಟ್ ಮಾಡ್ತದೆ ಅನೀಶ್ ಏರಿತೆ ಕಾಮಿಡಿ ಕೆಲಡಿತ ಒಂಜಿ ಫ್ರೇಮ್ ಒಂಜಿ ಇರೆಗಿಂದೆ ಕೆಲವೊಂಜಿ ಇರ್ನ ಕಾಮಿಡಿನ ಲೈಕ್ ಮಲ್ಪುನ ಕೆಲವೊಂಜಿ ಫಾಲೋವರ್ಸ್ ಒಲ್ಲೇರು ಪಕ್ಕ ಇರ್ನ ಸೋಷಿಯಲ್ ಮೀಡಿಯಾ ಒಂಜಿ ಆತಿ ಇರ್ನ ಫಾಲೋವರ್ಸ್ ಒಲ್ಲೇರು ಸೊ ಈ ಕಾಮಿಡಿ ಕಿಲಾಡಿ ತಂಡ ಈರ್ನ ಈ ಫಸ್ಟ್ ಡೈರೆಕ್ಷನ್ ಏನು ಸಪೋರ್ಟಿವ್ ಅದು ಇಡೀ ಕಾಮಿಡಿ ಕಿಲಾಡಿ ಈರ್ನ ಒಟ್ಟಿತ್ನಾಗಲ್ ಪೂರ ಎಂಗ್ಲೊಂಜಿ ಟೀಮ್ ಆ್ಯಕ್ಚುಲಿ ಇಂಚ ಈ ಟೆಕ್ನಿಕಲ್ ಟೀಮ್ ಎಂಜಿನ್ ಉಂಡು ಫಿಲ್ಮ್ದ ಪುರ ಅಂಚನೆ ಅಕ್ಕಲ್ ಒಂಜಿ ಫ್ಯಾಮಿಲಿ ಎಂಕ್ ಬಿಕಾಸ್ ನಾನು ಸೀಸನ್ 1 ಇತ್ತನಲ್ಲ ಸೀಸನ್ 2 ದಕ್ಕಲು 3 ದಕ್ಕಲು 4 ಇತ್ತ ಬರ್ತದೆ ಸೊ ಐಟ್ ಆಲ್ಮೋಸ್ಟ್ ಎಂಕ್ಲು ಕ್ಲೋಸ್ ಇಪ್ಪನ ಸೀಸನ್ 1, 2, 3 ದಕ್ಕಲು ಎಂಚ ಮಂಡ ಆಲ್ರೆಡಿ ನಮ್ಮನ ಹಿತೇಶ್ ನೊಟ್ಟಿಗೆ ಅನ್ಕೋತೀನಿ ಯಾನ್ ಹಿತು ಬೊಕ್ಕ ಸೀಸನ್ 2 ಧೀರಜ್ಲ ಸೂರಜ್ಲ ಬೊಕ್ಕ 3 ಬತ್ತಿನ ನಮ್ಮನ ರಾಕಿ ಬೊಕ್ಕ ಪ್ರವೀಣ್ ಜೈನ್ ಬೊಕ್ಕ ನಮ್ಮನ ಎಂಬೆ ರಾಧೇಶ್ ಉಲ್ಲೆ ಬೊಕ್ಕ ದೀಪಿಕಾ ದಿವ್ಯಾ ಮಕ್ಕಳು ಪೂರ ಎಂಚ ಮಂಡೇರಿಗೆ ಆಲ್ರೆಡಿ ದಿವ್ಯಾನ ಪೂರ ಎಂಕ್ಲು ಗುರ್ತದಾಕ್ಲಿ ಟೀಮ್ ನಮ್ಮ ರಾಕಿಲ್ ಅಂಚನೆ ಅಕ್ಲು ಪೂರ ಎಂಚ ಮಂಡ ಅಂದ್ರೆ ಎಂಕ್ಲು ದುಂಬುಲ್ಲೆ ಒಟ್ಟಿಗೆ ಇತ್ತಿನ ಅಕ್ಲದೆ ಇತ್ತಲಂಜನೆ ದಸ್ಕತ್ ಪಂಡಿ ಕೂಡಲೇ ಸುರೂಕ್ ಎನ್ನೊಟ್ಟಿಗೆ ಬರ್ಪನಾಕಲೆ ಇತ್ತ ರಾಕಿ ಅಂತೂ ಎನ್ನೊಟ್ಟಿಗೆ ತಿರ್ಗೋದಿಲ್ಲ ಪ್ರಮೋಷನ್ ಆಯನ ಮಸ್ತ್ ಬಿಸಿ ಸ್ಕೆಡ್ಯೂಲ್ ಇತ್ತನಲ್ಲ ಎನ್ನೊಟ್ಟಿಗೆ ತಿರ್ಗೋದಿಲ್ಲ ಪ್ರವೀಣ್ ಕಾಂಟ್ಯಾಕ್ಟ್ ಇಲ್ಲೇ ಇತ್ತು ಮಾತ್ರ ಅಕ್ಲ ಲೆವೆಲ್ಡ್ ಪ್ರಮೋಷನ್ ಮಾಡ್ತಂದಿಲ್ಲ ಎಂಗ್ಲನ ತುಳು ಪಿಕ್ಚರ್ ನಮ್ಮ ಫ್ರೆಂಡ್ ಪಿಕ್ಚರ್ ಬಂದದಾಕಲಿ ಸಪೋರ್ಟ್ ಮಾಡ್ತಂದಿಲ್ಲ ಶೇರ್ ಮಾಡ್ತಂದಿಲ್ಲ ಮಾತಾಡಲ್ಲ ಪ್ರಮೋಷನ್ ಮಾಡ್ತಂದಿಲ್ಲ ಸೊ ಅಕ್ಲ ಒಂದು ಬಲ ಎನ್ನೊಟ್ಟಿಗೆ ಅಕ್ಲಿ ಅದೇ ತುಳು ಪಿಕ್ಚರ್ ಪ್ರಮೋಷನ್ ಮಾಡ್ಪರ ಬಾರಿ ಬಂಗೋಂಡ ಪಂಡದೆ ಬಂಗ ಅಂದತ್ತೆ ಅವನ್ನ ಬಂಗ ಆವು ನಮ್ಮ ಬಜೆಟ್ ಇಜ್ಜಿಂದ ಒಂದು ದೊಡ್ಡ ಬಜೆಟ್ ಇದ್ದದು ಪ್ರಮೋಟ್ ಮಲ್ಪರ ಅಂಡ ಅವು ಬಟ್ ನಮ್ಮ ಜಾಸ್ತಿ ಬಜೆಟ್ ಖರ್ಚು ಮಲ್ಪಂದ ಮಲ್ತಾನೆ ಎಡ್ಡ ಅಂದ ನನ್ನ ಅಭಿಪ್ರಾಯ ಜಾಸ್ತಿ ಬಂಡ ಮಣ ಮಲ್ಪೋಡು ಆಪುಂಡು ಕೆಲವೊಂದ್ಸಲ ರೀಚ್ ಆಪುಜಿ ಬಂಡದು ಬಟ್ ಓವರ್ ಅದು ನಮ್ಮ ಬಜೆಟ್ ಪಾಡ್ದು ಪ್ರಮೋಟ್ ಮಲ್ತದ್ದು ನಂಚ ಸೊ ಆಡಿಯನ್ಸ್ ಬರ್ಪೇರು ಕರೆಕ್ಟ್ ಆಗ್ಲಿ ರೀಚ್ ಆಂಡ ರೀಚ್ ಮಲ್ಪನ ಜವಾಬ್ದಾರಿ ಬಂಗ ಅನ್ನತ್ತೆ ಅವು ಜವಾಬ್ದಾರಿ ಇತ್ತು ಸಿನಿಮಾ ಮಲ್ತನಾಗ್ಲಿ ರೀಚ್ ಮಲ್ಪೊಡಿ ರೀಚ್ ಮಲ್ಪಂದ ಎನ್ನ ಸಿನಿಮಾ ಅಂಡು ಬಲೆ ತೂಲೆ ಬಂದು ಏರ್ ಬರ್ಪೇರು ಅಕ್ಲೆ ಗೊತ್ತಾವಡತ್ತೆ ಅಂಚನೆ ಒಂದು ಜಾತಿ ಸಿನಿಮಾಲ್ ಬರೋಡು ನಮ್ಮ ಇಂಡಸ್ಟ್ರಿ ಖಂಡಿತ ಇತ್ತು ಆಲ್ರೆಡಿ ಏನೋ ಅನ್ಪ ಏನೋ ಗೊತ್ತಿಲ್ಲ ತುಳುಟು ಮಸ್ತ್ ದೊಡ್ಡ ಸಿನಿಮಾಲ್ ಬೈದನು ಅವು ಎಂಚ ಬಂಡ ನಮಕ್ ಇನ್ಸ್ಪಿರೇಷನ್ ಎಂಕಲಂಚಿನ ಟೀಮ್ ಎಂಕಲೊಂಜಿ ದಾದನ ಮಲ್ತಂದು ಬತ್ತ ಅಂಚ ಬಂಡದ ಮೂಲಿ ಮಲ್ತದ ನಕಲು ಸೂಪರ್ ಮಲ್ತದೇರು ನಮ್ಮ ಜನಕ್ಲ ಕೈತಲ್ ಪತೋಪ್ ನಲ್ಪ ಚೂರು ಎಡವು ಅದೇ ಇಪ್ಪು ಬೇತ ಕಾರಣಗಿಪ್ಪು ಬಟ್ ಯಾನ್ ತೂತಿನ ಒಂಜಾತ ತುಳು ಸಿನಿಮಾಲು ಎಂಕ್ ಭಯಂಕರ ಇನ್ಸ್ಪೈರ್ ಮಾಡ್ತದೆ ಪಡ್ಡಾಯ ದಿಪ್ಪು ಅತನ ನಮ್ಮನ ಚಾಲಿಪೋಲಿಲು ರಂಗ್ ಚಂಡಿಕೋರಿ ಒಂದು ಪುರ ಸಿನಿಮಾ ಬೊಕ್ಕ ಪಿಲಿಬೈಲಿ ಅಮ್ಮ ಅಕ್ಕ ಪುರ ಉಂಡತೆ ಮಸ್ತ್ ಉಂಡು ಏಸ ಎಕ್ಕಸಕ ಮಸ್ತ್ ಸಿನಿಮಾಲು ಇಲ್ಲ ಏನು ಲೆಕ್ಕ ಬರ್ಕೊಂಡು ಮೇಕಿಂಗ್ ವೈಸ್ ಇಲ್ಲ ಕಾಮಿಡಿ ವೈಸ್ ಕೆಲವು ಕಂಟೆಂಟ್ ವೈಸ್
ಎಂಕ್ ಭಯಂಕರ ಇನ್ಸ್ಪೈರ್ ಮಾಡ್ತದೆ ಎಂಕ್ಲ ಟೀಮ್ಗಳ. ಸೊ ಎಂಕಲ್ ಒಂಜಿ ಅಕ್ಲೊಟ್ಟಿಗೆ ಸೇರೊಂದಿಲ್ಲ ಅದು ಇಂಡಸ್ಟ್ರಿಗೆ ಎಂಟ್ರಿ ಆತ ಫಸ್ಟ್ ಡೆಬ್ಯೂ ಮೂವಿ ಇತ್ತು ದಸ್ಕತ್. ಸೊ ಎಂಟ್ರಿ ಆವೊಂದಿಲ್ಲ ಎಂಕಲ ದಾದನ್ಲ ಒಂಜಿ ಅಕ್ಲನೊಟ್ಟಿಗೆ ತಿಪ್ಪುಲಕ್ಕೆ ಎಂಕ್ಲೆ ಅವಕಾಶ ತಿಕ್ಕ ನಾನು ಅಂಚೆ. ಮತ್ತು ನಿಕ್ಲ ಸಿನಿಮಾಗೆ ಒಂಜಿ ಸಪೋರ್ಟಿವ್ ಅದು ಅರ್ಜುನ್ ಕಾಪಿಗಾಡ್ ರಾವಲ್ಲಿ, ರೂಪೇಶ್ ಶೆಟ್ಟಿ ರಾವಲ್ಲಿ, ರಾಜ್ಬಿ ಶೆಟ್ಟಿ ರಾವಲ್ಲಿ ಇತ್ತ ಆಲ್ರೆಡಿ ಅಕಲ ಸೋಷಿಯಲ್ ಮೀಡಿಯಾ ಅಕಲ ಸಪೋರ್ಟ್ ಮಾಡ್ತಂದಲ್ಲೇ ಎಂಕಲ್ ಸುರುಸುರುಕ್ಕೆ ಎಕ್ಸ್ಪೆಕ್ಟ್ ಮಲ್ದು ಅಂತ ಸರ್ ಎಂಚ ಪಂಡೇರೆಗ್ ಬರ್ಪೆರೆಜ್ಜ ಸಪೋರ್ಟ್ ಮಲ್ಪೆರೆ ಅತ್ತಂಡ ಒಂಜಿ ಸ್ಟೋರಿ ಆಂಡ್ಲ ಪಾಡ್ವೆರೆಜ್ಜ ಬಟ್ ನಮ್ಮನ ಫಸ್ಟ್ ಅಪ್ರೋಚ್ ಮಣ್ಣ ಒಂಜಿ ಪೋಸ್ಟರ್ ಬುಡ್ನಗನೆ ಪ್ರೆಸ್ ಮೀಟಿಂಗ್ ಆರು ಅಣ್ಣೆ ಬತ್ತೇರೆ ಎಂಚ ಪಂಡ ಪಂಡೇರೆ ನಾನು ಉಲ್ಲ ನಿಖಿಲ್ ದಾನೆ ಬರ್ಪೆ ನಿಖಿಲ್ನೊಟ್ಟಿಗೆ ನಿಖಿಲ್ ದಾಲ ಮುಜುಗರ ಅನ್ಪಡ್ತೀನಿ ನಿಜವಾದ ಇಂಡಸ್ಟ್ರಿಗೆ ಬೋಡಾಯಿ ನವೇ ಖಂಡಿತವಾದ್ಲ ಹೆಂಗೆ ಮಸ್ತ್ ಖುಷಿ ಅನ್ನದಾಯಕ ಅಂಡ ಎಂಗ್ಲೊಟ್ಟಿಗೆ ಜನಕಲು ಉಳ್ಳೇರು ಜನಕಲ್ನೊಟ್ಟಿಗೆ ಇಂಡಸ್ಟ್ರಿಲ ಉಂತುದು ಅದೇ ದಸ್ಕತ್ನ ಗೆಂದ ಹೊಡೊಂದು ಐಕಾರು ಮಸ್ತ್ ಹೆಜ್ಜೆ ಐತೆ ವಿಜಯ್ ಕುಮಾರ್ ಕೊಡಿಯಲ್ ಬೇಡ ಮುಹೂರ್ತ ಪುರ ಆರೆ ನಮಕ್ ಸ್ಟಾರ್ಟ್ ಕೊಡ್ತೀನಿ ಐದು ಬೊಕ್ಕ ನಮ್ಮನ ಲೆಜೆಂಡ್ರಿ ನಗಲು ತುಳುತ್ತ ಕಾಪಿಕಾಡ್ ಸಾರ್ ಆದಿಪ್ಪು ನವೀನ್ ಡಿ ಪಡೀಲ್ ಸಾರ್ ಆದಿಪ್ಪು ಭೋಜಣ್ಣೆ ಅರವಿಂದ್ ಅಣ್ಣೆ ಅಕಲ್ ಮೋಷನ್ ಪೋಸ್ಟರ್ ರಿಲೀಸ್ ಮಾಡ್ತೇನೆ ಫಸ್ಟ್ಗೆ ನಾನು ಭಯಂಕರ ಒಂಜಿ ಮಲ್ಲ ಬ್ಲೆಸ್ ನಮಕ್ ಅಕಲ್ನ ದಯಪಂಡ ನಾನು ಎಲ್ಲಿರ್ದಿಲ್ಲ ಅಕ್ಲೇನ್ ತೂ ಒಂದು ಬುಳೆತಿನಿ ಮಲ ಮಲ ಲೆಜೆಂಡ್ರಿ ನಕ್ಲೇನ್ ನಾಟಕ ಆದಿಪ್ಪು ಅಕಲ್ನ ಸಿನಿಮಾಲು ಹಾಸ್ಯ ಏನಿತ್ತ ಕಾಮಿಡಿಯನ್ ಆರ ಒಂಜಿ ರೀಸನ್ ಅಕಲ್ಲ ಇನ್ಸ್ಪಿರೇಷನ್ ಅಕಲ್ ಮಲ್ತದ ನಾಟಕದನ್ನೇ ಹೆಂಗೆ ಲಿಮಿಟೆಡ್ ಮಲ್ತಂತಿನತೆ ಪ್ರೈಮರಿ ಹೈಸ್ಕೂಲ್ ಪುರ ಅಕಲ್ ಮಲ್ತಿಲಾಗರೆ ಮಲ್ತಂದಿತ್ತು. ಸೊ ಅಕ್ಲೆಡ ಮಲ್ಪಾಯ ನೆಕ್ಸ್ಟ್ ತುಳುತ್ತ ಒಂಜಿ 10 ಜನ ಆರ್ಟಿಸ್ಟ್ ಆಗ್ಲಿ 8 ಜನ ಉಳ್ಳೇ ಗೊತ್ತಾನೆ ತುಳು ಆರ್ಟಿಸ್ಟ್ ಆಗ್ಲಿ ಸೂಪರ್ ಆರ್ಟಿಸ್ಟ್ ಆಗ್ಲಿ ಸೊ ಅಕಲ್ ಪೂರ ಎಂಕ್ಲೆಗೆ ಏಪಾಗ್ಲಿ ಇನ್ಸ್ಪಿರೇಷನ್. ಸೊ ಆ ಇನ್ಸ್ಪಿರೇಷನ್ ದಿ ಒಂದು ಮಲ್ತಂದ ಇರ್ ಮನ್ಲಕ ಇಂಡಸ್ಟ್ರಿ ಎಂಗ್ಲೊಟ್ಟಿಗೆ ಉಂತದ. ಸೊ ಅಕಲ್ ಉಳ್ಳೇರು ಖಂಡಿತ ಡೈರೆಕ್ಟರ್ ನಕಲು ರೈಟರ್ ನಕಲು ಕ್ಯಾಮರಾಮ್ಯಾನ್ ನಕಲು ಆರ್ಟಿಸ್ಟ್ ನಕಲು ಪೂರ ಉಂತುದೇರು ಹಿಂಗೆ ಮಸ್ತ್ ಖುಷಿ. ಅರ್ಜುನನ್ನೇ ನನ್ನಂತೆ ದುಂಬತ್ತದ ನಾನು ಪ್ರೆಸ್ ಮೀಟ್ ಇಡ್ಲ ಕೊಲ್ಲೋದು ನಿಕ್ಲೆಗೆ ಸಪೋರ್ಟ್ ಬಂದದ್ದು ಆರೆಲ್ಲ ಸಿನಿಮಾ ತೂತಾರೆ ಆ್ಯಕ್ಚುಲಿ ಅರೆಗೆ ಎಂಕಲ್ ತೊಜಪದ. ಸೊ ತೊಜಪನಾಗ ಆರು ಪಂಡೇರು ದಾದಾ ನನಗೆ ಮಲ್ತಿದ್ದಾರೆ ಪಕ್ಕ ಆಡಿಯನ್ಸ್ ನೆನ್ನೆ ಗೆಂದವೇರು ನಿಕ್ಲೇನು ಮಸ್ತ್ ಖುಷಿ ಆನೆ ಹೆಂಗೆ ಬಂದದ್ದು ಬೊಕ್ಕ ಡಿಸ್ಟ್ರಿಬ್ಯೂಟರ್ ಸಚಿನ್ ಅನ್ನೆ ಆರು ಎಂಚ ಮಂಡೇರಿಗೆ ನಾನು ಆಲ್ಮೋಸ್ಟ್ ತುಳು ಫಿಲ್ಮ್ ಆರು ಡಿಸ್ಟ್ರಿಬ್ಯೂಟರ್ ಮಲ್ತಿದ್ದೇರು ಮಾತರಿನೊಟ್ಟಿಗೆಲ್ಲ ಆರು ಉಂತುವೇರು ಬೇತೆತ್ತ ಸಿನಿಮಾ ಕನ್ನಡ ಪೂರ ಅಂಚಿ ಪ್ರಪೋಣ ನಮಗೆ ಡಿಸ್ಟ್ರಿಬ್ಯೂಷನ್ ಇಂಚೆ ಪುಂಡ ಅಕ್ಕಲ ಬಿಸ್ನೆಸ್ ಬಟ್ ಪಾಲಮರ್ ಸರ್ ಒಂಜಿ ಅರ್ಪಿ ಸಾರ್ ಅರ್ನಪುದಾರ್ ಪಾಡ್ದೆ. ಸೊ ಆರು ಒಂಜಿ ಪಾಸಿಟಿವ್ ಸೊ ಪ್ರೊಡ್ಯೂಸರ್ ಪಾಸಿಟಿವ್ ಮಾತಲ ಕಡೆಟ್ ದೈವದೇವರನ ಆಶೀರ್ವಾದ ಪಾಸಿಟಿವ್ ಅದು പോകുന്നുണ്ട്. ಸೊ ಫೈನಲ್ ಅದು ದಸ್ಕತ್ ನಮ್ಮ ತುಳುನಾಡದ ತುಳುವೇರು ದಯಾಗಿತ್ತು ಒಂಜಿ ರೀಸನ್ ಆದ ಮಂಡ ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಮಲ್ಪನ ನಮ್ಮ ಎಂಟರ್ಟೈನ್ಮೆಂಟ್. ಸೊ ಅವೊಂಜಿ ಪಕ್ಕ ಕೊರ್ಪ ನಮ್ಮ ಒಂಜಿ ಕಮರ್ಷಿಯಲ್ ಸಿನಿಮಾ ಕೊರೊಂದಿಲ್ಲ ಬೊಕ್ಕೊಂಜಿ ದಾದ ಮಂಡ ಒಂಜಿ 7 ಜನತ್ತ ಮಲ್ಲ ಕನ ಒಂದು ಎಂಗ್ಲ ಸಿನಿಮಾ. ಸೊ ಕನ್ನನಕಲ್ ನನಸ್ ಮಲ್ಪಡೋದಲ್ಲ ಅತ್ತೆ ಬಂದಿತ್ತು ಬಟ್ ಈ ಡ್ರೀಮ್ಗೆ ಹಾಕಲ್ ಎಂಕ್ಲ ಜೊತೆ ಆವಡೋದು ಒಂಜಿ ನನ್ನ ಆಸೆ ಬೊಕ್ಕೊಂಜಿ ದಾದ ಕೆಂಡ ಎಂಕ್ಲ್ ಮಾತಾರಲ್ಲ ಒಂಜಿ ವಿಷನ್ ತೀವಂದ ಈ ಒಂಜಿ ಸಿನಿಮಾಡ್ ಎಂಕ್ಲೊಂಜಿ ಇಡೀ ತಂಡ ಮಸ್ತ್ ಪೊರ್ಲುಡ್ ಬಿಲ್ಡ್ ಆವಡೋದು. ಸೊ ಆ ಬಿಲ್ಡ್ ಅಕಲ್ ಮಲ್ಪೊಡು ಬಂದು ಒಂಜಿ ಆಸೆಯನ್ನ. ಸೊ ವರ್ಕ್ ಮಲ್ತದ ನಮ್ಮ ನೆಕ್ ದಾದ ವರ್ಕ್ ಮಲ್ಪೊಡ ದಾದ ಹಾರ್ಡ್ ವರ್ಕ್ ಮಲ್ಪೊಡ ಶ್ರದ್ಧೆ ಪೋಡ ಐನ್ ಮಾತು ತೋಜಾರೆ ಟ್ರೈ ಮಲ್ತದ ಬೊಕ್ಕೊಂಜಿ ದಾದ ಬಂಡ ಅನುಭವ ಇತ್ತು ವರ್ಕ್ ಮಲ್ತದ ಸಿನಿಮಾ ಒಂದು. ಸೊ ಖಂಡಿತವಾದ ದಸ್ಕತ್ತನ್ನು ತುಳುವೇರು ಗೆಂದವೇರು ಬಂದು ಮಲ್ಲ ನಂಬಿಕೆ. ಅನಿಶೇರು ಡೈರೆಕ್ಷನ್ ಮಲ್ದೇರು ಅಂಚೆ ಸಿನಿಮಾದಲ್ಲಿ ಆ್ಯಕ್ಟ್ ಮಿನಿಮಲ್ದಾರ ಹೆಜ್ಜೆ ಸರ್ ಆ್ಯಕ್ಟಿಂಗ್ ಅನ್ಬಂಡ ಆ್ಯಕ್ಟಿಂಗ್ ಮಲ್ಪರೆ ನಂಗೆ ಇಷ್ಟನೇ ಬಟ್ ಕೆಲವೊಂದ್ಸಲ ಇಂಚಿನ ಕಂಟೆಂಟ್ಸ್ ಅದನ್ನು ಸಿನಿಮಾ ಮಲ್ಪನಾಗ ಡೈರೆಕ್ಷನ್ ಮಲ್ಪನಾಗ ಏನು ಆ್ಯಕ್ಟಿಂಗಿಗೆ ಜಪ್ಪುಜಿ ಬಂಡ ರಡ್ ಬೇಲೆ ನೆಂಕ್ ಮಲ್ಪರೆ ಇಷ್ಟ ಹೆಜ್ಜೆ ಒಂಜಿ ಬೇಲೆ ಹೆಂಗೆ ಮಲ್ಪೊಡು. ಸೊ ಯಾನ್ ಐತ ಮಿತ್ತು ಫೋಕಸ್ ಮಲ್ತೆ ಡೈರೆಕ್ಷನ್ ಮಿತ್ತು. ಸೊ ಮಾತೆರಲ್ಲ ನಾನು ಲೀಡ್ ಮಲ್ಪರೆ ಹಾಪು ಒಂಜಿ ವೇಳೆ ಯಾನ್ಲ ಡೈರೆಕ್ಷನ್ ಮಲ್ತದ್ದು ಕೂಡ ಆ್ಯಕ್ಟಿಂಗಿಗೆ ಲ್ಯಾನ್ ಮಲ್ತೆಂಡ ಏನನ್ನು ಬೇತೆಯರ ಲೀಡ್ ಮಲ್ಪೊಡ. ಸೊ ಅವೆಂಕ ಆತ ಸಮಂಜಸ ಹತ್ತುನ್ ತೋಜು ಈ ಒಂಜಿ ವಿಷಯ ಸಂಬಂಧಪಟ್ಟದ್ದು. ಸೊ ಅದಕ್ಕೋಸ್ಕರ ನಾನು ಆ್ಯಕ್ಟ್ ಮಲ್ತಿದ್ದೆ ಆ್ಯಕ್ಟ್ ಮಲ್ಪಾಯ ಅನಿಶರ್ ಏನಂತ ಡೈರೆಕ್ಷನ್ಗೋಸ್ಕರ ಅಂಡಲ್ಲ ಈ ಸಿನಿಮಾ ತಗೋಡು ಖಂಡಿತ ಫೈನಲ್ ಅದು ಇರ್ನ ದಸ್ಕತ್ ಸಿನಿಮಾ ಇರ್ನ ಡ್ರೀಮ್ ಪ್ರಾಜೆಕ್ಟ್ ಒಂಜಿ ಐನಾತ್ ಬೇಗ ಸಕ್ಸಸ್ಫುಲ್ ಆವಡ್ ಸಕ್ಸಸ್ಫುಲ್ ರನ್ನಿಂಗ್ ಅಂದ ಆವಡ್ ಒಂಜಿ ಅಂಚನೆ ಇರ್ನ ತಂಡಲ ಒಂಜಿ ಒಂಜಿ ಅಂತ ಒಂಜಿ ಎಡ್ಡೆ ಮಟ್ಟಡ್ ಬೆಳೆತದ್ದು ತುಳುನಾಡು ತುಳು ಚಿತ್ರರಂಗಾಗ ಎಡ್ಡೆ ಸಿನಿಮಾಲನೆ ಕೊರಾಡು ಅಂಚನೆ ಇರ್ನ ಸಿನಿಮಾ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಸ್ಟೋರಿ ಬಂದು ಎನ್ನ ಸ್ಟೋರಿನ ಮಾತ ಕೇಂದ್ರ ಖಂಡಿತವಾದ ಮಸ್ತ್ ಖುಷಿ ಆಂಡ್ ದಯವಂಡ ನಮ್ಮ ಒಂಜಿ ಕ್ಯಾಶುವಲ್ ಟಾಕ್ ಡೇ ಬೇತೆ ಬೇತೆ ಎಂಕೆ ರಿಮೈಂಡ್ ಆವಂದಿತ್ತು ನಮ್ಮ ಎನ್ನ ಇಂಚೆತ್ತು ಮಾರ ಇಂಚ ಬರಂದು ಮಸ್ತ್ ಖುಷಿ ಆಂಡ್ ಸರ್ ಅಜಯ್ ಅಣ್ಣ ಇರ್ನ ಒಂಜಿ ಒಂದು ಸಪೋರ್ಟ್ ಏಪಕ್ಲ ನಾವು ಮದಪುಜ ನಮ್ಮ ಇಡೀ ದಸ್ಕತ್ ತಂಡ ಇರ್ನ ಈ ಒಂದು ಸಪೋರ್ಟ್ನು ಏಪಲ್ ನೆನಪು ಅಂತಂದಿಪ್ಪ. ಥ್ಯಾಂಕ್ ಯು ಸೋ ಮಚ್. ಎಷ್ಟು ಯಾರತೆ ಒಂದು ನಮ್ಮ ತುಳು ಚಿತ್ರರಂಗದ ದಸ್ಕತ್ ಸಿನಿಮಾ ಒಂದೇ ಎಲ್ಲ 13 ತಾರೀಕಿಗೆ ರಿಲೀಸ್ ಆವೊಂದುಂಡು. ಸೊ ಮಾತೆರ್ಲ ಥಿಯೇಟ್ರ್ ಬಲೆ ಸಿನಿಮಾ ಅಂತೂಲೆ ಸಿನಿಮಾನ ಗೆಂದಾಲೆ ಅಂಚೆನೆ ಅಕಲ್ನ ಕಡೆಡ್ದು ಒಂಜಾತ್ ನಲ್ಲ ಸಿನಿಮಾಲ್ ಬರಡು ನಮ್ಮ ಇಂಡಸ್ಟ್ರಿಗೆ ಬೊಕ್ಕ ಅಂಚೆನೆ ಈ ಕಲಾವಿದರು ಒಂಜಾತ್ ನಲ್ಲ ಎತ್ತರ ಸ್ಥಾನ ಆಗ್ಬೋದು ಕೆಲವೊಂಜಿ ಸಿನಿಮಾಲ್ ಮಲ್ಪಾಡು ಎಸ್ ಅಂಚೆನೆ ಸ್ಟೋರಿ ಬಂದ ಈ
ಒಂಜಿ ಕಂಟೆಂಟ್ ಮಾತೆರೆಗ್ಲ ಸೊಲ್ಮೆಲು